Face तो जाले बच्चे सब आ ಫೇಸ್ ಬರ್ಚಿಯ ಫುಲ್ ಡಲ್ ಆತೇನ್ ಬನ್ನಗ ಲೇಟ್ ಆತನ ಕತ್ತಲೆ ವರ ಮನ್ಪುಜಿ ನೆನ್ನೆಯಾನು ಲೈವ್ ಬಕ್ಕಲ ಒಂತ ಮನ್ಪುಗ ಬಂದಾಂಡು ವರ ಬರ್ಚಿಂದು ಎನ್ನೆ ಮನ್ಪುಜಿಂದು ಎನ್ನೆಯನ್ನು ಎಲ್ಲ ಮನ್ಪುಗ ಅಂದ ಪೋದು ಬತ್ತೈತ ಅದು ಪೋದು ಬತ್ತಂಚ ಇತ್ತ ಬುರ್ಚಿ ಎಲ್ಲ ತಕ್ಕ ಉಂಡಾರ ನಾನು ಉಂತುಜಿ ಶೋಭಾ ನಮಸ್ತೆ ಭಾರತಕ್ಕ ಶೋಭಕ್ಕ ನಮಸ್ತೆ ನಮಸ್ತೆ ಎಲ್ಲರಿಗೂ ದಾದಾಂಡು ಇಜ್ಜೆ ಹಾಸ್ಪಿಟಲ್ ಇತ್ತ ಬರ್ತೀನಿ ಅನ್ನತ್ತೆ ಊಟ ಆಯ್ತಕ್ಕ ಯಾರ್ದು ನಂದ ನನಗೆ ಊಟ ಇಲ್ಲ ಇರಿಗಾನೆ ಮೆಡಿಸಿನ್ ತೊಂಡ್ರೆ ಎಂಚಿನ ಸೋಬ ಎಂಕ್ ಬುರ್ಚಿಯ ಸೋಪು ಬರೋದಿಲ್ಲ ಅಲ್ವ ಅನಿತಾ ನಂದು ಊಟ ಆಯ್ತಕ್ಕ ನಿಮ್ದು ಊಟ ಎಂತ ಸಾರು ಅನ್ನ ಸಾಂಬಾರ ತಮ್ಮ ವನಿತಕ್ಕ ಬರೋದಿಲ್ಲ ಶೋಭಾ ದಾದಕ ಶೋಭಾ ಶೋಭಕ್ಕೆ ಊಟ ಮಾಡಿದ್ರಾ ನಿಶಾಂತು ಆಯ್ತು ಚಿಕನ್ ನನಗೆ ನಿಕ್ಲೆ ಚಿಕನ್ ಎಂಕ್ ಚಿಕನ್ ಇಜ್ಜಿ ಎಂಕ್ ಚಿಕನ್ಗೆ ವನಿತಕ್ಕ ಸ್ಪೆಷಲ್ ಎಂಕ್ ಚಿಕನ್ ಇಜ್ಜಿನಿ ಚಟ್ನಿ ಗಂಜಿಲ ಚಟ್ನಿ ಎಲ್ಲ ಮಂತೀನಿ ನಾನು ಗಂಜಿಲ ಚಟ್ನಿ ಇಲ್ಲ ಮಗದಾಲೆಚ್ಚ ನಂದು ಊಟ ದೋಸೆ ತಿಂದೆ ಅಕ್ಕ ಅಷ್ಟೇನಾ ನಿಶಾಂತ್ ರೈನ್ಸ್ ಇದೆಯಾ ಮಳೆ ಇದೆಯಾ ಅವೆಡ್ಡ ಅಂದ್ಯಾ ಕಜಾರ್ತ ಗಂಜಿಲ ಅವಳೆಲ್ಲ ಆಯ್ಕಪ್ಪ ಹೌದಾನಿ ಓವ್ಯಾ ಕಜ್ಜಿಲ ಚಟ್ಲಿ ಮಂತೀನಿ ಅಂದ ನುಂಗೆಲಿತ್ತನತ ಅಂಚ ಮಂತೀನಿ ಲಾಯ್ಕ ಪುಣ್ಯ ಗಂಜಿ ಕೊಲತ್ತರ ನುಂಗೆಲಿತ್ತಲ್ಲತ ಅಂಚ ಒಂತ ಡ್ರೈ ಚಟ್ನಿ ಮಂತೆ ಗಂಜಿ ಮಂತತ ಸೂಕಣ್ ಎಂಗ್ಲಿಲ ಕಚ್ಪು ಎಡ್ಡೆ ಮಂತ ತಿನ್ಪುಜರತ ಹುಷಾರಿಜ್ಜಿ ಪೊಕ್ಕಳ ದಾದೆ ಕೇರಿಗೆ ಪಂಡು ದಾಲ ಮಂತುಜ ನಂಚಾಣದ ಬಂಜಿಗೆ ಪೋಪುಣತ ನುಪ್ಪು ಉಂದು ಇಲ್ಲಕ್ಕ ಸ್ವಲ್ಪ ಮಳೆ ಸೂರ್ಯನೆ ಬಂತು ಸೊಬಕ್ಕ ನಿಮಗೆ ಮಳೆ ಇಲ್ಲಿ ಸ್ವಲ್ಪ ಮಧ್ಯಾಹ್ನ ಈಗ ಇವತ್ತಿನಿಂದ ಮಳೆನೇ ಇಲ್ಲ ಇಲ್ಲಿ ತುಂಬ ಸೆಕೆ ಉಂಟು ಇಲ್ಲಿ ತುಂಬ ಹೌದಾ ಇಲ್ಲಿ ಕಡಿಮೆ ಇವತ್ತು ಹೌದು ಮಳೆ ಇದ್ರೆ ಒಳ್ಳೇದಾಗ್ತದಲ್ಲ ನಮಗೆ ಮಳೆ ಇದ್ರೆ ಒಳ್ಳೇದಾಗ್ತದೆ ಮಾರ ಕೆಲವರಿಗೆ ಮಳೆ ಇದ್ರೆ ಕೂಡ ಒಳ್ಳೇದಾಗುದಿಲ್ಲ ಅಂತ ಎಲ್ಲ ಬಿಸಿಲು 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 ಅಂತ ಹೇಳ್ತಾರೆ ನಮಗೆ ಮಳೆ ಬೇಕು ಗೊತ್ತಾಯ್ತಾ ಶೋಭಾ ಅಲ್ಪ ಬರ್ಸುಂಡ ಇಜ್ಜಿ ಶೋಭಕಲ್ ಬರ್ಸಜ್ಜಿಗೆ 17 ಜನ ಹೈಡಲ್ಲಿ ಇದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಮಾಡಿ ಬಂದು ಮೆಸೇಜ್ ಮಾಡಿ ಸಬ್ಸ್ಕ್ರೈಬ್ ಆಗಲಿಲ್ಲ ಆದರೂ ಪ್ಲೀಸ್ ಸಬ್ಬಾಗಿ ಕಮೆಂಟ್ ಹಾಕಿ ಹೊಸೊಬ್ರಿದ್ರೆ ಪ್ಲೀಸ್ ಜಾಯಿನ್ ಆಗಿ ಆಯಿತಾ ಚಾನಲಿಗೆ ಕುಡ್ಲಾ ಬೀರ್ವಾಸ್ ಚಾನಲಿಗೆ ಪ್ಲೀಸ್ ಜಾಯಿನ್ ಆಗಿ ನಿಶಾಂತ್ ವನಿತಾ ಬಾ ಲೈಕ್ ಕೊಡ 2 ಲೈಕ್ ಆದದ್ದು ನನಗೆ ಹಿರಿಯಪ್ಪ ಮುಂಬೈಗೆ ಪತ್ತಿಗೆ ಪೋಪಿನಿ ಮುಂಬೈಗೆ ಶೋಭಾ ಅಲ್ಲಿ ಪತ್ತ ಅತ್ತಂದೆ ಇದು ಕಮ್ಮಿಲ ಪೋಪು ಜಲ ಜಾಸ್ತಿ ಇಲ್ಲ ಪೋಪು ಜಲ ವನಿತಾ ದಾದ ಪೋತು ನಾವಾಡು ಒಂಜ ಪತ್ತೇಟೆ ಪತ್ತೊಂಜೆಕ್ಕಲ ಪೋಪು ಜಲ ಒರ್ಮಗಲ ಪೋಪು ಜಲ ಪತ್ತಿಗೆ ಪೋಪಿನ ಜಾಸ್ತಿ ಪೋಪು ಜಲ ಅಡ್ಮಿಷನ್ ಇಜ್ಜ ಸ್ಕೂಲ್ಗೂ ಅಡ್ಮಿಷನ್ ಇಜ್ಜಗೆ ಪ್ಲೀಸ್ ಜಾಯಿನ್ ಆಗೋದವ್ರು ಯಾರಾದರೂ ಜಾಯಿನ್ ಆಗಿ ಮತ್ತು ಕಮೆಂಟ್ ಹಾಕಿ
ಲೈಕ್ ಮಾಡಿ. ಅಡ್ಮಿಷನ್ ಇಜ್ಜ ಸೋಬ ನಮ್ಮ ಕಡಲಪ್ಪ ಜೋಕುಲು ಓಡಬೋತುಂಡು ಬೈದಿನ ಎಜ್ಜಿ ಲೈವ್ ಕೊಂಚ ಬತ್ತು ಲೈಕ್ ಆಡ್ಲ ಕೊರ್ದು ಓಪಿರತ ಇನಿ ಅವಲಜ್ಜಿ ಬಲೆ ಬಲೆ ಮಾತ ಅಂದ್ ಬತ್ತ ತಿತ್ತು ಚಪ್ಪಲೆ ಮಾರ ಐಡು ಉಂತೋಚಿ ಎಲ್ಲ ಪಾತೆರ್ಲಿ ಎಂಡ ಕ್ವಶನ್ ಕೇಳನೆ ಎಂಡ ಪಾತೆರ್ಲಿ ಅಂದಿ ಎನ್ನೆ ಒಳ್ಳೇರು ಗೊತ್ತಿಜ್ಜಿ ಲೆಪ್ಪು ಲೆಪ್ಪು ಪೂರ ಆತನು ಶೋಭಾ ಬನ್ನಿ ಬನ್ನಿ ಗಾಯ್ಸ್ ಎಲ್ಲರೂ ಬನ್ನಿ ಮಾತಾಡಿ ಕಷ್ಟ ಸುಖ ಮಾತಾಡಿ ಆದರೆ ಬ್ಯಾಡ್ ಕಮೆಂಟ್ ಬಿಟ್ಟು ಒಳ್ಳೆ ಒಳ್ಳೆ ಮಾತಾಡಿ ಆಯ್ತಾ ಪ್ಲೀಸ್ ನನ್ನ ಲೈವಿಗೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಬೆಳೆಸೋಣ ಎಲ್ಲರನ್ನು ಸಹ ಬೆಳೆಸೋಣ ಬೆಳೆಯಲಿಕ್ಕೆ ಬಿಡೋಣ ಕನ್ನಡ ಬರೋದಿಲ್ಲ ಸ್ವಲ್ಪ ಸ್ವಲ್ಪ ಮಾತಾಡ್ದೆ ಆಯ್ತಾ ಬೇಜಾರು ಮಾಡಬೇಡಿ ಯಾರಾದರೂ ಇದ್ರೆ ಬಂದು ಲೈಕ್ ಕೊಡಿ ಪ್ಲೀಸ್ ಹೈಡಲ್ಲಿ ನಿಲ್ಬೇಡಿ ಹೈಡ್ ಮಾಡಿದರೆ ಆಯ್ತು ಬ್ಯಾಡ್ ಕಮೆಂಟ್ಸ್ ಹೌದು ಬ್ಯಾಡ್ ಕಮೆಂಟ್ ಇವತ್ತು ಬರಲಿಕ್ಕಿಲ್ಲ ಯಾರು ಕೂಡ ಬ್ಯಾಡ್ ಕಮೆಂಟ್ಸ್ ಯಾರು ಕೂಡ ಬರಲಿಕ್ಕಿಲ್ಲ ಅಜ್ಜಿಯಲ್ಲಿ ಉಂಟು ಮೂರ್ತೀಸ್ ಬರಲಿಕ್ಕೆ ಉಂಟು ಅಜ್ಜೀಸ್ ಬರಲಿಕ್ಕೆ ಉಂಟು ಮತ್ತು ಉಮೇಶ ಬರಲಿಕ್ಕೆ ಉಂಟು ಬೊಕ್ಕ ಒಂಜಿ ಐಂದಿನ ಲೈವ್ಗೆ ಬರ್ಪುಜಿ ದಾನೆ ಶೋ ವನಿತಾ ಊರು ಪೋನಗಲ ಬರ್ಪುಜ ಬಾಂಬೆ ಪೋನಗಲ ಬರ್ಪುಜ ವಿಷಯದಾದ ದೊಂಡ ಇತ್ತೊಂದು ದೊಂಡ ಮಿಲ್ಪೋಯ್ನ ಅಂದಿಯಾ ಎನ್ನ ದೊಂಡೆಗೆ ನಾರಕದ ಮೊನೆ ಬರ್ಚಿ ದೇವರನ್ನ ಬಲ್ಪುತ್ತಲ್ಲಿ ತಲಸಿ ಕೆಟ್ಟದ್ದು ಓಕೆನಾ ಅರ್ಶಿ ಒಲ್ಲ ಅರ್ಶಿ ಲೈವ್ ಮಂತೊಂದುಲ್ಲಲ್ಲ ಅಂದಿಯಾ ಕೊಂಚ ಹಾಂ ಅರ್ಶಿ ಒಲ್ಲ ಪೋದುವಂತೆ ಕೆಲಸ ಉಪ್ಪುಂಡು ಒಂದಂದು ಇಲ್ಲಿ ಪೂರ ಕ್ಲೀನಿಂಗ್ ಆವೋಡು ರೆಡಿ ಮನ್ಪೋಡು ಹಾಂ ದಾದಾ ಗಂಜಾ ಅಜ್ಜಿ ಇಲ್ಲ ಇವು ಬರಲ್ವಕ್ಕ ಮೊನ್ನೆ ಬಂದಿದ್ರಾ ಕಾವ್ಯ ತೆತ್ತಿ ಬುರ್ಜಿ ಬಂದಳು ನಾನು ಒಂಜಿ ಬಾಯಿದೆ ತಂದತ್ತು ಅಜ್ಜಿ ಬರುತ್ತೆ ನಿಶಾಂತ್ ಉಮೇಶ ಬಂದರೆ ಅಜ್ಜಿ ಬರುತ್ತೆ ಏನು ಇವು ಇಂಚಿನ ಬ್ಯಾಂಡೇಜು ಕೊಡಲಿಕ್ಕೆ ಮತ್ತೆ ಮೌನ ಬರಲ್ವಕ್ಕ ಮೌನ ಅವತ್ತೊಂದು ದಿವಸ ಬಂದು ಹೋಗಿದ್ದಾಳೆ ಮತ್ತೆ ಬರಲಿಲ್ಲ ಒಬ್ಬರು ಅಜ್ಜ ಬರ್ತಾರೆ ಅವರು ಬಂದರೆ ಅಜ್ಜಿ ಬರೋದು ಹೌದು ಮೌನ ಸುದ್ದಿ ಇಲ್ಲ ಅಜ್ಜ ಅಜ್ಜಿ ಒಂತದೇತ ಒಂತ ಬುಜ್ಜಿ ಅಂತ ಆಯ್ತ ನಾವ ಒಂತ ಚಟ್ನಿ ಉಂಡು ದಾದಾ ಶೋಭಾ ಉಮ್ಮಿಲ್ ಪೋಯಿರ್ಮೆ ಬಾಯಿಗೆ ಪಾತ್ರೆ ಬುಡ್ಕಗೆ ದೊಣ್ಣದಲ್ಲಿ ಪರತೊಂದು ಉಂಡಿತ್ತೆ ನೀರು ಬರಿಯ ಬತ್ತು ಪೂಪುಜಾ ಕಿರಿಕಿರಿ ಒಂದೊಂದು ಸಂತೆ ಬಂದು ನಾನು ದೊಂಡೆಡೊಂದು ಉಮಿಲ್ పోತೀನಿ ಮಾರೆ ಕರ್ಮು ಮಿಲ ಪಾಂತನ ಗೊತ್ತಿದೆ ಸಿದೇಗುಳ್ರ ಆಸಿಂಡು ಉಬ್ಬಿಯೇ ನರಕ ಪರತೊಂದರ ಇಮ್ಮನವತ್ತು ವನಿತಕ್ಕ ಊರುಡು ಜಾಯಿಂಟ್ ಫ್ಯಾಮಿಲಿಯಾ ವನಿತನ ಜಾಯಿಂಟ್ ಫ್ಯಾಮಿಲಿಯಾ ಊರುಡು ಮೇರಿ
ಇನಿ ಸಂಡೆ ಆತಾ ಏರ್ಲ ಇಜ್ಜಿರ ಅಂದ್ ಬರ್ಪ ಕೆಲವು ಮುಲ್ತಲ ಈ ಮನ ಬತ್ತ ಓಪನ್ದಲಗೆ ಇಜ್ಜಿ ಶೋಭಾ ಅಮ್ಮ ಮಾತ್ರ ಹ್ಮ್ ಅಂದೆ ಓ ಇಂಚಿನ ಮೇಲೆ ಜೂನಿಯರ್ ಅಕ್ಕನಗಲ್ಲ ಬರ್ಪೇರ್ ಪೋಪೇರ್ ಅಂದ ತೆತ್ತಿದ ಹೌದದ್ದಿ ಕರೆಕ್ಟ್ ಏ ಪಾಂತೆ ನಿಕ್ಕುಲು ಏತು ಜೋಕುಲು ರೆಡ್ ಅಂದೆ ಪಾಂತೆ ಬರ್ತನೆ ಚೂರುಂತಲೆ ಬಲಾಯಿ ಸಿ ಬೈ ಕರ್ಮದ ನನ್ನ ಗೊಬ್ಬವನ ನನ್ನ ಪಾಂತೆ ಏಯ್ ಗುಂಬಿ ಚುಚ್ಚು ಟಿವಿ ಓ ನರಕದ ಹಾಯ್ ಹಾಯ್ ಕೆಡಲಪ್ಪೆ ಜೋಕುಲು ಬತ್ತೇರು ಹಾಯ್ ಶೋಭಕ್ಕೆ ನಿತ್ತೆ ಅನ್ನೆ ಒಲೆಂದು ಪೂರ್ವನು ದಾನೆ ಅಪೂರ್ಪ ಆಯ್ ಶೋಭಾ ಹಾಯಿಗೆ വനിതല്ലല്ലേ ಉಸರಿ ಜಂಚ ನಂದಿಯ ಸ್ವಭ ದಾದಾ ಪುಣ್ಯನ್ನ ಹಾಯ್ ವನಿತಾ ಗದ್ದೆ ಹಾಂ ಹಾಯ್ ವನಿತಾ ಹಾರ್ಟ್ ಪೈನು ದಾನೆ ಕೋಟಿಯನ್ನು ಮರ್ದು ಪೋಪನ್ ಪುನಿಯ ಪೋಪುನೆಜ್ಜಿ ಇತ್ತೆ ಕಣ್ಣು ಬರೋದಿಜ್ಜ ದಾದ ಮಸ್ತ್ ಜತ ಹಾಂ ನಾನು ಒಂತ ಸಿಕ್ಕು ದುಂಬದಲ ಕಜ್ಜಿ ದುಂಬದಲ ಕೊಂಡ ಒಂತ ಗೊತ್ತನ ಕಮ್ಮಿ ಆಪು ನಾನು ಪೂರ ಎಲ್ಲ ಕರೆಕ್ಟ್ ಆಗ್ಬಿಡ ಅವನು ಒಂದು ಟಾನಿಕ್ ಮತ್ತು ಬಂದಾಗ ಓ ಅಂದ ಪನ್ನೋಡು ಜ್ವರನಾ ಏರಿಗ ತೋಡು ಎಲ್ಲ ಪೋಡು ಹಾಸ್ಪಿಟಲ್ ಪೋಲಿ ಕೊಟ್ಟಿನ ಓ ಏತೆಮ್ಮೆಲ್ಲ ಐನೆಮ್ಮೆಲೆ ಹಾಸ್ಪಿಟಲ್ ಪೋಲೆ ಕೋಟಿಯ ಅವೇನೆ ಪನ್ಪುನತ ಪೋಲ ಬಂಡದು ವ್ಯಾಪಾರ ಒಂದಿಲ್ಲ ಪೂವು ಬಂಡದು ಮೂರ್ತಿ ಎಡ್ಲರಾ ಜ್ವರಪೂರ ಇಜ್ಜಿ ಮಸ್ತ್ ಹಾರ್ಟ್ ಪೈನು ನಿಕೋಲ ಸಂಪ್ರಜವ
ಅದು ಕೊಲ್ಲಗ ಅಯ್ಯಬ್ಬ ಒನ್ನ ಸಾಂಡ ನಿಕಲ್ನ ಎನ್ನಾತಿಜಿ ಮನಿ ಪಂದೆ ಕುಲ್ಲುಡ್ಚಿ ಕೂಟ್ಯನ್ ಪೋಲೆ ಬೇಗ ಊ ಚೆಸ್ಟ್ ಪೈನ್ ತಿಗಲ ಬೇನೆ ತಿಗಲ ಬೇನೆಗೆ ಮುರಾನಿಂಚುಂಡಿಯ ಪೋಲ ಪನ್ಪುನತ ಸಿರಿ ಸಿರಿ ಹಾಯ್ ಶ್ರೀ ಶ್ರೀಯ ಹಾಯ್ ಇ ಸಿ ಜಿ ಮಲ್ಪ ಬನ್ನಿ ಯಾನ್ ಪಂಡ ಅಂಚೆನೆ ಇ ಸಿ ಜಿ ಮಲ್ಲು ಗೊತ್ತಾಪುಂಡು ಬಕ್ಕ ಒಂತ ನರತಲ ಒಂತಂದುಂಡು ಪಂಡ ನರತ ಪ್ರಾಬ್ಲಮ್ ಉಂಡು ಗೊತ್ತಂಡ ಸೈಡ್ ಮಾತ ಐಟ್ಲ ಬರ್ಪುಂಡು ಪಂಡಕ್ಕೆ ಇಜ್ಜಿ ರಜೆ ಇಜ್ಜಿ ಅಂಚ ವೈಟಿಂಗ್ ರಜೆ ಇಜ್ಜಿ ಪಂದ ಕುಳ್ಳ ಎಂಚ ಮಲ್ಪಗ ರಜೆ ಮಲ್ಪಿ ಜೀವರ್ದು ಮುಖ್ಯನಾ ಬೇಲೆತ ಬೇಲೆ ಹುಷಾರಿತ್ತನ ಬಕ್ಕ ಓಲ್ಲ ತಿಕ್ಕು ಹೆಲ್ತ್ ಈಸ್ ಬಕ್ಕಪನಾವ ಡೆನ್ಮಾರ್ಕ್ಗೆ ಪ್ಲೀಸ್ ಶ್ರೀ ಶ್ರೀ ಪ್ಲೀಸ್ ಲೈಕ್ ಮಾಡಿ ಆಯ್ತಾ ಯಾರದು ಶ್ರೀ ಶ್ರೀ ಪ್ಲೀಸ್ ಲೈಕ್ ಆ್ಯಂಡ್ ಕಮೆಂಟ್ ಹಾಕಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ ರಜೆ ಮಲ್ತಂಡ ಮುಲ್ಪ ಜನ ಇಜ್ಜಿ ಎಲ್ಲ ತೋಡು ಯಾ ಪನ್ಪುನಿ ಅಜ್ಜರಗ ಕಾಡು ಪೋಂಡ ಅಲ್ಪ ಈ ಸಿಜ್ಜಿಲ ಮನ್ಪೇರು ಅವ್ನು ಮನ್ಪೇರು ಬಕ ದಾದ ಗೊತ್ತುಂಡ ರಡ್ಡು ಗುಲ್ಗುಸ್ ತೀನ ಸರಿಯಾ ಪಿನಾಯಿಗ್ ಡಿ ಎನ್ ದಾದಾ ದಾದೆ ಹಾಂ ಹಾಂ ದಾಯಗ್ ಅಲ್ಲ ಹಾಲಂದ್ರೆ ಅದನ್ನು ಪನ ಉರ್ಜುಂದು ಗೇಟ್ ಆಯ್ತು ಎಲ್ಲಿ ಬರ್ದಿಲ್ಲ ಅಲ್ಲ ಗಂಜಿ ಕೊರ್ನಿ ಹಾಗೆ ಗಂಜಿ ಮಂತೀನಿ ಒಂದು ಎಡ್ಡೆ ಆಪುಂಡು ಗಂಜಿ ಪಂಡ ಇನ್ನ ಬೇಲೆಗ್ ಮಣ್ಣು ಪಾಡ್ಲೆ ಹಾಸ್ಪಿಟಲ್ ಬೋಲೆಗೆ ಆವೆ ಶೋಭಾ ಅವೇ ಶೋಭಾ ಹಾವ ಪೋಪೆ ಮೇಡಮ್ ಅಂದು ಬೇಲೆ ಎಲ್ಲ ತಿಕ್ಕುಯ ಹುಷಾರಿತ್ತನ ಓಲ್ಲ ಕೈಕರ್ ಗಟ್ಟಿತ್ತನ ಬೇಲೆ ಓಲ್ಲ ತಿಕ್ಕು ಆರೋಗ್ಯ ಮುಖ್ಯ ಯಾನ್ ಯಾಕೆ ವ್ಯಾಪಾರ ನಿಂಚು ಪಾನಂದಿಲ್ಲ ಮುರಾನ್ ನಿಂಚು ಪಾನಂದಿಲ್ಲ ಗೊತ್ತನ ಈತ ಒಂಜು ವಾರಾಂಡು ಒನಸಿಜ್ಜಿ ಉನ್ನೆರ ಒಂದು ಇಜ್ಜಿ ಸಿರು ಹಾಸ್ಪಿಟಲ್ ಪೋಲೆ ಅಂದು ಮುರಾನ್ ನಿಂಚು ಪಾನಂದಿಲ್ಲ ಒಂಜು ವಾರಾಂಡು ಒನಸಿಜ್ಜಿ ಬಂಜಿ ಖಾಲಿ ಜ್ಯೂಸು ಬಕ ನೀರು ಏತ್ ಪನಂದಿಲ್ಲ ಜನ ತಿಕ್ಕುಜಿಗೆ ರಜೆಕ್ ಪೋಲ ಪನ್ಪಿನಿ ವನಿತ ತಾನೆ ಪೋಪೆ ವನಿತಾ ಪೋಪೆ ಪನ್ಪಿನಿ ಮಾತ್ರ ಪುಕ್ಕಡೆ ಯಾನೇತ್ ಬಂತೆ ಬೋಲೆ ಅಂದು ಪೋಪಿನಿ ಜತ ಜೀವದ್ದು ಮಲ್ಲ ಬೇಲೆ ಹತ್ತು ಸಾಲ ಇತ್ತು ನೆಂಚಲು ಉಂತಾಲು ಹುಷಾರು ಇಜ್ಜಿನ ಬಕ್ಕಲ ಬೂಟಾವಲಿ ಸಾಲನ್ ಪುರ ಅವು ಬಿಡ್ಲೆ ಬೊಕ ವಿಶೇಷ ಪುರ ಅವು ಬಿಡೋಡಿಗೆ ನಿಗಲ ವಿಷಯ ಅದಾಗೆ ಅವು ಬಿಡ್ಲೆ ಬೊಕ ವಿಶೇಷ ಪೂರ ನಿಕಲ್ಲನೆ ಪನ್ನೊಡು ಮಾರೆ ಎಂಕಲ್ಲ ದಾದಂಡು ಆಯ್ಸ ಬಾಸ್ ಓ ಮಾಮಿ ನಮಸ್ತೆ ಆವಲಿ ಮಾರೈ ಒಂಜು
DX लाइक करूया ना मनु आनंद से हाय हाय लाइक करले बत्तर लाइक करले वनिता शोभा वनसांडे हाय मनु आनंद हाय ಹಾಗೆ ಕೂ ಮೋನೆಲ್ಲ ಆಯ್ತಾ ಮೋನೆ ಮೈಕ್ ಆಗಿದೆ ನಂದು ಲೈಕ್ ಕೊಟ್ಟೆ ಮಾರ್ರೆ ಕೊರಡು ಕೊರಡು ಆಂಡು ವನಸ್ಗೆ ಎನ್ನ ದೊಂಡಿಡು ಉಮ್ಮಿಲುಂಡ ಅನ್ಸಂತೆ ಆಂಡಿಗೆ ವನಸ್ಸು ವನಿತದ ನಮ್ಮನೆ ತೂಪುನಿ ಯಾಕಂದು ಮಲ್ಲಮ್ಮ ಅಂತದ್ದು ಇನ್ನು ಜಾಸ್ತಿ ನಿಜ್ಜಿರ ಈ ಥರ ಓಡಿ ಪೋತೀರ ತಮ್ಮನ ಪೋತೀರ ಅಂದ್ರೆ ಡಿನ್ನರ್ ಮಿನಿ ಪೋತಿರೋದು ಅದನ್ನ ಫಂಕ್ಷನ್ ಮಾತ ಜಾಸ್ತಿ ಸಂಡೆ ಇತ್ತೆ ಈ ಮದುವೆ ಮಾತ ಆಪು ಜಾತ ಓಲ ಹಗೇಲು ಈ ತಂಬಿಲ ಮತ್ತ ಪುಂಡತ ಅಂದು ಅವು ಮಾತ್ರ ಇಂದ ಶೋಭ ರೈಲ್ ತುಪ್ಪಾರ ಪೋಂಡು ಅದನ್ನ ಪೋಪುಂಡು ಆಯ್ತು ಒಂದು ಟ್ಯಾಂಕರ್ ಎಲ್ಲಿಯ ಟ್ಯಾಂಕರ್ ಮುರಳಿ ಸಂಡೇ ಎಂಕಲಗುಲು ಭೂತ ಇತ್ತನು ದಾದನ ದಂಡೆ ಬರ ಪುರಿ ಪುರಿ ಬರ್ಪು ಏನಾಗಲಿ ಸಿದ್ದಿಲ್ಲ ರೈಲ್ ಹತ್ತೇವು ಟ್ಯಾಂಕರ್ದ ಅಂಚೆ ಪೋಪುಂಡು ಗೊತ್ತಲ್ಲ ಎಲ್ಲಿಯ ಪೋಯಿನ್ ರೈಲ್ ಇತ್ತು ನಿಂಡು ಬರಬೇಕು ಫಸ್ಟ್ ಸ್ಯಾಲರಿ ಏಪಯ್ಯೇ ಏರಿಗ ಏರಿಗ ಶೋಭಾ ಎಂಕ ಯಾನೋಲ್ ಬೆಲೆ ಬಂದಿಲ್ಲ ಓ ಯೂಟ್ಯೂಬ್ 4 hour ವಾಚ್ ಅವರ್ ಆಡು ಎನ್ನ ಆಫ್ ಮೋನ ಆಯ್ನತ 3,000 ಚಿಲ್ಲರ ಆತಿನತ ನನ್ನ ಆಜಿನುದು ಆವಡಿಂಕ್ ಆಜಿನುದು ಕಂಪ್ಲೀಟ್ ಆಂಡ 4 hour ವಾಚ್ 4,000 ವಾಚ್ ಅವರ್ ಕಂಪ್ಲೀಟ್ ಆಪು 4,000 ಕಂಪ್ಲೀಟ್ ಆಯ್ಬಕ್ಕ ಇಂಕ್ ಇಲ್ಲಾಗ ಒಂದು ಬರ್ಪುಣೆ ಎಂಚಿನ ಪಿನ್ ಆ ಪಿನ್ ಬತ್ತಿಯಕ್ಕ ಪಾಡಿ ಬಕ್ಕ ನಮಗೆ ಏಪ ಬುರುಂಡು ಗೊತ್ತಾಪು 10 ತಾರೀಕು 10 ತಾರೀಕಿಗೆ ಇಜ್ಜಿಗೆ ಗೋಪಾಲ್ ಕೃಷ್ಣಪ್ಪ ಹಾಯ್ ಅಕ್ಕ ಲೈಕ್ ಕೊರ್ಲಿ ಲೈಕ್ ಕೊಡ್ಡಿ ಎರ್ನೇರ್ದು ಕಮ್ಮಿ ಸಬ್ಬು ಅಂಡ ಇಜ್ಜಿ ಅರೆಗ್ಲ ಅಂದು ಯಾತಡು ಅಂಡ ಬೈಜ್ಜಿಗೆ ಬೊಕ ಜಾಸ್ತಿ ಮಂತೊಂದು ಇಜ್ಜಲ್ಲ ತಾಲು ಇತ್ತೆ ಸ್ಟಾರ್ಟ್ ಮಂತಂದುಲ್ಲ ಅಲ್ಲಿ ಪಾಡ್ರೆ ಒಂತ ಸಮಯ ಒಂತ ಗ್ಯಾಪ್ ಇತ್ತನು ಚೇಚಿ ಚೋರು ಕೈಚೋ
ನಾನು ಚೋರು ಕೈಚೋ ಕೈಚಿ ಸೂಪರ್ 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 ಚೋರು ಕೈಚಿ ನಿಮ್ದು ಚೋರು ಕೈಚಾ ಲೈಕ್ ಕೊರ್ತೆಯೇ ಕೊರ್ತಾರಾ ಬತ್ತನೆ ಇಂಕ್ ಇರ್ನ ಚೋರು ಕೈಚದಾಂಡ ಚೋರು ಕೈಚದು ಬತ್ತಿನ ಕರಿ ಇರ್ನ ಚೋರು ಕೈಚಾಂಡ ಗೋಪಾಲಕೃಷ್ಣ ಊಟ ಆಯಿತು ವೆಜ್ ಬಾ ಎಂತ ಮಾರೇರೆ ನಿಮಗೆ ವೆಜ್ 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 ಎಲ್ಲಿ ಕುಕ್ಕ ಇಲ್ವಾ ಸೂಪರ್ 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 ಥ್ಯಾಂಕ್ ಯು ನಿಮಗೆ ಕೊಕ್ಕ ಇಲ್ವಾ ಕೊಕ್ಕ ಇಲ್ಲವ ವಿಶೇಷ ದಾದ ಸೂಪರ್ ಸೂಪರ್ ಎಲ್ಲ ಸ್ಕೂಲ್ ಓಫ್ ಎಲ್ಲ ಸಾಲ ಇದು ರಜೆ ಗೊತ್ತಾಯ್ ಜತ ಖುಷಿಯ ನನನಿಕ್ಲೆ ಪಾಠ ಜಾಸ್ತಿ ಸ್ಟಾರ್ಟ್ ಮಾಡತ್ತ ಶೋಭಾ ಜೋಕ್ಲೆ ಮಾತ ಆಯ್ತು ಒಂಜು ವಾರ ದಿಂಚಿ ದುಮ್ ಪೋಯ್ನ ದುಮ್ಮದ ವರ್ಷದ ಪಾಠ ಸ್ಟಾರ್ಟ್ ಆಪಿನಿ ನನ್ನ ಪುಸ್ತಕ ಮಾತ ಕೊರ್ದ ಆಂಡತ ಸ್ಟಾರ್ಟ್ ಆಪ್ ಅಷ್ಟೆಲ್ಲ ಇವು ಇಜ್ಜಿನಿ ಅಲ್ಲ ಇಜ್ಜಿದ ಅದನ ಐತಾರತ ಮಾತ ಗಮ್ಮತ್ ಪುಂಡಿಯ ಯಾನ್ ಸ್ಟಾರ್ಟ್ ಮಂದಿ ಈ ಏತ್ ಸ್ಟ್ಯಾಂಡರ್ಡ್ ಟೀಚರ್ ಏತ್ನೇ ಸ್ಟ್ಯಾಂಡರ್ಡ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಗೋಪಾಲಕೃಷ್ಣ ಚಾನಲ್ ಉಂಟಾ ಗೋಪಾಲಕೃಷ್ಣ ಚಾನಲ್ ಉಂಟಾ ಪ್ರೈಮರಿಯಾ ಇಂಗ್ಲೀಷ್ ಮೀಡಿಯಂ ಆಯ್ತಾ ಗೋಪಾಲಕೃಷ್ಣ ಇಜ್ಜಿ ಅಕ್ಕ ಉಯ್ರೆ ಚಾನಲ್ ಇಜ್ಜ ಬ್ಲೂ ಕೋರ್ಕ ಅಂದಿತ್ತೇರಿ ಇರು ಉಪ್ಪುರೋಲು ಸೂಪರ್ ಸಪೋರ್ಟ್ ಮೆಸೇಜ್ ಇರ್ನ ಓಕೆ ಅದು ಇರು ಉಪ್ಪುನೋಲು ಗೋಪಾಲಕೃಷ್ಣ ಇರು ಓ ಪೊಂಜವು ದೂರ ಪೋದಿತ್ತರ ದೇವರೇ ಇನಿದಾನೆ ಪೇಸಿಲ ವಿಜ್ಜಿ ಸೊಬ ಟೀಚರೇ ಅಕ್ಕ ಚೇತನ್ ಯಾನ್ ಉಳ್ಳೆ ಗೊತ್ತುಂಡೆ ನಿಕುಲೆ ಇಜ್ಜಾರು ಇಲ್ದ ಬರ್ಪುನೇ ಇಜ್ಜತೆ ಲೈವ್ಗು ಎಂಗೆಲ್ಲ ಗುರ್ತೇನೆ ಇಜ್ಜಿಡೇಗು ಇಲ್ಲಡಿತ್ತಿ ಇನಿ ಸುಮಾರು ಜನ ಮಿಸ್ಸಿಂಗ್ ಅಂದು ಏರು ಯಾನ್ ಅಂದು ಈರೆ ಸೂಪರ್ ಸೂಪರ್ ಗೋಪಾಲಕೃಷ್ಣ ಈರೆ ಯಾವ ಒಲ್ಪ ಊರು ಒಂದು ಅಂದಿಯ ಶೋಭಾ ಮಣಿತಿತ್ತೆ ಮತ್ತೆ ಅಂದಿ ಶೋಭಾಗೆ ಮೂಲ ಐಟಿಗೂ ದೋನಿಯಾ ಯಾನ್ ಕೇರಳ ಕಾಸರಗೋಡು ಓ ಇದು ಕಾಸರಗೋಡು ಸಾರಿ ಅಂದಿ ರಾಣಿ ಪಂದಿತ್ತಾರತೆ ಮಳೆಯಲ್ಲಿ ಬಾತದ ನಾಡೇರೆ ತುಳು ಬರ್ಪುಡತೆ ಕಾಸರಗೋಡು ಅಂಡಲ ಕಾಸರಗೋಡು ತುಳು ಬರ್ಪುಡಿರಿ ಯಾನೊಂದು ದಿನ ಮರ ಶಾರ್ಟ್ ವಿಡಿಯೋ ಪಾಡ್ದಿಜ್ಜಿ ವ್ಲಾಗ್ ಮಂದಿಜ್ಜಿ ಇಲ್ಲಡೊಂದು ಸಮಸ್ಯೆನೇ ಸಮಸ್ಯೆ ದಾದ ಮನ್ಪರೆಗ್ಲಾ ಮನಸ್ಸು ಬರ್ಪುಜಿ ಎಂಕ್ ಏನ ಮನ್ಪುನು ಒಂಜತ್ತು ಒಂಜಿ ಉಪ್ಪುಂಡು ಎಂಕ್ ದಾದ ಮನ್ಪರ್ಲ ಆಪುಜಿ ತೂವೋಡು ನಾನು ಒಂದು ಶಾರ್ಟ್ ವಿಡಿಯೋ ಪೂರೊಂಜಿ ಜಾಸ್ತಿ ಮಂತ್ ದೀಪುನಿ ನಾನು ಅಜ್ಜಿ ಉಮೇಶ್ ಅರ್ಚಿ ಪೂಜಾರ್ಲು ಭಟ್ರು ಮೌನ ಈತ ಜನ ಮಿಸ್ಸಿಂಗ್ ಅಕ್ಕ ಶೋಭಾ ಟೀಚರೇ ಅಕ್ಕ ಶೋಭಾ ಟೀಚರೇ ಕೂ ಮಗ ಲೈಕ್ ಕೊಡ್ತೀನಿ ಅಜ್ಜಿ ಇಂಕ್ ಗೋಪಾಲಕೃಷ್ಣ ಕೊಡ್ತೇನೆ ಅಕ್ಕ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಕೂಗೆ
ಏ ಚೇತನ್, ಲೈಕ್ ಕೊಡ. ಮುಂಜ ಅಕ್ಕ ಪಲ್ಲೆ ಹಿಜ್ಜಿದ ಟೀಚರ್ ಪಲ್ಲೆ ಒಂದು ಟೀಚರ್ ಅಕ್ಕ ಸೋಬ ಟೀಚರ್ ಅಕ್ಕ. ಐಟ್ ನಿಕ್ ಓವು ಇಷ್ಟ ಆಪುಂಡವು ದೇವರೇ ಅಂಚತ್ತು ಶೋಭಾ ಟೀಚರ್ ಅಂದು ಕೇಂಡೆ ಅತ್ತು ಐಟ್ ಓವು ಆಪುಂಡು ಅವೆಲ್ಲೆಪ್ಪುಂಡು ಅತ ಚೇತನ್ ಓವು ಬೋಡವು ಶೋಭಾ ಟೀಚರ್ ಅಕ್ಕ ಮೂಜೆಟ್ ಓವು ಟೀಚರ್ ಅವ ಅಕ್ಕ ಅವ ಶೋಭಾ ಅವ ಓವವು ಚೇತನ್ ಎಂಕಲೇ ಕೊಡ್ತೀನಿ ಅಜ್ಜಿ ಕೊಡ್ತಾರಾ. ಆರ್ಕೆ ನೀ ಅನ್ ಟೀಚರ್ ಬನ್ನಿ. ಆರ್ಕೆ ನೀ ಅನ್ ಟೀಚರ್ ಬನ್ನಿ. अंदी टीचर शोभा टीचर ये ಅಂಚ ಅತ್ತಿಯೇ ಕೊರ್ಪೆ ಲೈಕ್ ಶೋಭಾ ಟೀಚರ್ ಸತ್ಯ ಬಲ್ಲೆ ಮಾರ್ರೆ ಏ ಅಂದು ಚೇತನ್ ಆಳ್ ಟೀಚರ್ ನಿಜವಲ್ಲ ಟೀಚರ್ ಅಲ್ಲ ಸ್ಕೂಲ್ ದ ಟೀಚರ್. ದಾನೆ ಟೀಚರ್ ಅವರ ಬಲ್ಲಿಯ ಆಳ್ ಟೀಚರ್ ಅವರ ಬಲ್ಲಿಯ ಪೊಲೀಸ್ ಆಪೇರಿಗೆ ಮಾರ ಆಳ್ ಟೀಚರ್ ಆಪಿನ ಮಲ್ಲ ವಿಷಯನ ಯಾನಿ ಎಲ್ಲೇ ಬರ್ಬೇಕಾ ಆವಿಯೇ ಫೇಸ್ ಲೈವ್ ಇಚ್ಚದು ಜನಲ್ಲ ಕಮ್ಮಿ ಉಂಡಿ ಇತ್ತೆ ಲೈಕ್ ಕೊರಿಯಾವಿ ಆವಿಯೇ ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಯಾನಿ ಎಲ್ಲೇ ಬರ್ಪೇವಿ ನಮ್ಮ ಸುಜಿ ಇಜ್ಜಿ ಸೊಬಾ ಸುಜಿಲ್ಲ ಹಾಂ ಇತ್ತೆ ವ್ಲಾಗು ತೂವರೆಗ್ಲ ಟೈಮ್ ಇಜ್ಜಿ ರಾತ್ರಿ ಕುಲ್ಲ ತೂಲ ಪುರ್ಸೊತ್ತುಪ್ಪುನಗ ಸೋಬಕ್ಕವನ ಸಾಂಡೆ ഞാൻ റയിൽ ಬರ್ಪುಂಡ ಕಾಪುಂಡು ಮಾರ್ರೆ ಹಾಗೆ ಅವನಿತಕ್ಕ ಅವನಿತ ಭಾರತಕ್ಕವನ್ನು ಸಾಂಡ ಇದ್ನ ಎನ್ನವನ್ನು ಸಾತಿಜಿ
ಅವಕ ಒನಸ್ ಮನ್ ಬರ ಹಬ್ಬಜ ಒನಸ್ ಮನ್ ಪೂಜೆ ಉಲ್ಲೆಗೆ ಒನಸ್ ಇಜ್ಜಿ ಮಧ್ಯಾಹ್ನ ಮಾತ್ರ ರಾತ್ರಿಗೆ ಇಜ್ಜಿ ದಾದ ಮಲ್ಪುನಿ ಕುಲೋಂದೆ ಅಲ್ಲೊಂಜಿ ಮಾ ಫಸ್ಟ್ ಒಂಜಿ ಉಂಡಾಲಿತ್ತೆ ಒನಸ್ ಮಂತನ ಒಂತೆ ಬಟ್ಟಾಗ ಟಾನಿಕ್ಲ ಮಾತ್ರದ ಕೊರ್ರೆ ಉಂಡು ಅಲ್ಲಿಗೆ ಮದ್ದು ಎನ್ನೊಂಜಿ ಬಾಯಿಗೆ ಕಡೆ ದಾದನ ಪೋದುಂಡತ ಇತ್ತೆಂಕ್ ಕಕ್ಕೆರೆ ಬತ್ತಿಲ ಕರೆ ಒಂದುಂಡು ದಾಲೆಜ್ಜಿ ಶೋಭಾ ಹೌದು ಲೈಟ್ ದಾದ ರೈಲ್ ಬತ್ತಂತುಲೆ ಇವೆ ರೈಲ್ ಹತ್ತು ಮಾರವು ದಿಂಜಿನ ಈ ತೆಲ್ಯ ಪೋಪಿನಿ ರೈಲಿ ಹಾ ವಾ ನಮ್ಮಂದ ಗುಡ್ಸ್ ಓ ಶೋಭವನ ಸಂಡೆ ಬರ್ಪುಜೆ ಶೋಭಾ ವಿಶೇಷ ಪೂರ ದನಿಕಲ್ಲ ಪೂರ ದೂರ ಪೋಯಿನ ಮಾರ್ರೆ ಪೂರ ನಾಪತ್ತೆ ಎಂಕುಲುಲ್ಲ ಮಾರ್ರೆ ಓ ಸೊಬವನ ಸಂಡೆ ಅಂದ ಗೂಡ್ಸತ್ ರೈಲ್ ಏಸಿದ ರೈಲ್ ಮಾರ್ರೆ ಏಸಿದ ರೈಲ್ ನೈಸ್ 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 ಅದೊಂದು ವನಿತ ಫೋನಾಗ ಮೂಲೆ ಕುಲ್ಲವ ಬರಿಟ್ ಮೂಲೆ ಕುಲ್ಲೋಡು ಜಾಸ್ತಿ ಒರೆದ ಗೊಂಬೆ ಅಂದ ಚಿಂದ Dip. ചെയ്തിരുന്നില്ല അതായത് ചെയ്തിനി ആ എന്നാ വേ चार्ज देते क्या चार्ज रैल पूरा पोई रंद ಗೆರತೆ ರೈಲು ಮಾತ ಪೋಯಿನಿ ಬೇರೆ ಆಪ್ಜಿ ಮಾರೆ ಉಂತವಜರು ರೈಲು ಪಜು ಗಳ ಬೇ ದಾದ ಬೇ ಆಯ್ತು ದಾದ ಇನ್ನು ಅಡ್ಡ ಬರ್ದಿ ಕೂ ಈರುಂಜಿ ಡಾಗ್ ಸಾಂಕ್ಲೆ ಹೆಂಗೆ ನಾಯಿ ಬರ್ಚಿ ಮುಲ್ ಕೊರೆತ್ತಿದ್ದನಲ್ಲ ನಾಯಿ ಉಂಡು ರೆಡಿ ಮುಲ್ ಕೊರೆತ್ತಿದ್ದನಲ್ಲ ಎಣ್ಣೆಲ್ಲ ನಾಯಿ ಉಂಡು ಗೊರೆ ಪುಜ್ಜಿ ಹೊರ ಕೊರೆ ಪಂಡ್ರ ಪುಜ್ಜಿ ಹೇಗೆ ಹೆಂಗೆ ನಾಯಿ ಬರ್ಚಿ ಓ ಪೊಂಚು ಬೇಗ ಪಾತಿರಡು ಇದ್ರೆ ಬರ್ಬಿಡು ಹೆಂಗೆ ಸ್ವಲ್ಪ ಮಗೆದಾದ ಮಲ್ಪೆ ಶೋಭನ ಮಗೆತ್ತವನ್ನ ಸಾಧ್ಯತೆ ನಾಂದು ಆ 30 ಇದು ಒಂದಿಲ್ಲನ ಎಲ್ಲ ಸ್ಕೂಲ್ ಆತ ಕೂಡ
ಮಗೆ ಇಜ್ಜಿ ಬರ್ತ್ಡೇ ಫಂಕ್ಷನ್ ಪೋಯಿ ಓ ಅಂಚ ಈ ಒರ್ತಿಯೇ ಕಪ್ಪ ದರ ಮೇ ಉಂಡೇನದೆ ಗಾಡಿದ ಬೀಗ ಮತ್ತೆ ಹೊಲ್ದಿತ್ತಿದೆ ಹೇಗೆ ಲೇಗ್ ಮೇ ಕಾರ್ದ ಮಗೆಜ್ಜೆ ಬಸ್ ಅಂದ ಬಾರಿ ತೆಕ್ಕ ಎಕ್ಕಡು ಕಾಲು ಅಂದ ಎಕ್ಕಡೆ ಮಂದಿನದ ಆಸ್ಪತ್ರೆನಾಗ ವಿಡಿಯೋ ಕಾಲ್ Pajuna na ba? Yajo. रोहन सेठ हाय हाय दीदी कैसे हैं आप डिनर हो गया स्पेशल क्या है हाँ मैं अच्छी हूँ ठीक हूँ डिनर नहीं हो गया मेरे को अभी आज स्पेशल नुंगेल चटनी है गंजी एंड नुंगेल चटनी है ಈರೋರ ಬಲೆ ಮುಂಬೈಗೆ ಯಾನ್ ಬರ್ಚ ಈ ಬರ್ಚಿ ನಿಕ್ಕೆ ಸಾಲೆಂಡು ಯಾನ್ ಮಾತ್ರ आप कैसे हो रोहन सेठ ಈಯನ ಮುಂಬೈ ಲೆಪ್ಪು ಉಡುಪಿ ಬನ್ನ ಲೆಪ್ಪು ಚೆನ್ನ ಸೋಬು ಬೋಡು ಬೊಕ ಅಲ್ಪ ಬರ್ಸ ಉಂಡ ಬರ್ಸ ಇತ್ತೆಜ್ಜಿ ಎಕ್ಕಡಿತ್ತು ಸೂಪರ್ ಅಕ್ಕ ಥ್ಯಾಂಕ್ ಯು ಲೈಕ್ ಕೊರ್ಲೆ ಮಾರ್ಯಾರ ಬಕ್ಕ ಸೂಪರ್ ಅವ್ರು ಒರ್ಬಾತೀನಿ ಈರೊಂಜಿ ಕೊರಿಯರ್ ಪತ್ತಾಪಣೆಂಕ್ ಲೈಕ್ ಕೊರ್ಲೆ ಮಾರ್ಯಾರ ಲೈಕ್ ಕೊಡಿ ಆಯ್ತಾ ಮೂಲಿಲಿ ಕಾಣೆಂಜಿ ಬರ್ಸನೆಂಜಿ ಮಾರೆ ಅವಶ್ಯಕ್ಕೆ ಒಂದುಂಡು ಮಸ್ತ್ ಮಾತ್ರ ಯಾನ್ ಬಸ್ಸಿಡ್ ಪೋಪಿನಿ ಎಲ್ಲಂಜಿ ಓ ಈ ಬಸ್ಸಿಡ ಟ್ರೈನ್ ಕ್ಯಾನ್ಸಲಾ ಅಂಚ ನಾನು ಬಸ್ ಸ್ಟ್ಯಾಂಡ್ ಉಂಟೋಡ ಯಾನ್ ಪೋಪೆ ಯಾನ್ ಬರ್ಪೆ ಬಲ ಬಲ ಒಟ್ಟಿಗೆ ಬಯ್ಯ ಶೋಭಾ ಯಾಲ ಇಲ್ಲ ಅಲ್ಲಿ ಉಡುಪಿ ಬನ್ನಾಗನೆಲ್ಲ ಇಜ್ಜಲ್ಲ ಏನು ಬಸ್ಸಿಡ್ ಬರ್ಲೆಪ್ಪರೆ ಫುಲ್ಲು ಉಡುಪಿ ಆಡ ಮುಟ್ಟ ಇತ್ತು ನಮಗ ಪಾರ ಈ ಉಡುಪಿ ಅತಿ ಬಲ ಶೋಭಾ ಇಪ್ಪ ಇದ್ರಿ ಮಾತ್ರ ಒಂಜೆ ಹೌದು ಎಲ್ಲ ಮಧ್ಯಾಹ್ನದ ಒಂದು ಟಾನಿಕ್ ಕೊಡ್ಬೇ ಅಲ್ಲ ಅದೇ दला बोरबंडे नाटकम पे ये लेज्जे रहता शोभा अंदिया ये लेज्जे नम्मने मने पाते डेड्डे बुजी लक में मन समझ अर्चित बिजी तो जो लाइव इज्जी अवे इज्जी नेट बत रेड पंज उलय చెప్పు అనసమంతద